ನಮಸ್ಕಾರ ಮಾತೆರೆಗ್ಲ. Welcome back to the channel Shetty's think peace. ಯಾನ್ ಬಿಸ ಬಿಸ ಇಲ್ಲ ಪೋಂದುಲ್ಲೆ ಒಂಜಿ ಬಾರಿ ಒಂಜಿ ಪೋಡಿಗೆ ಆಪಿನಂಚಿತ್ತಿನ ಒಂಜಿ ವಿಷಯ ಉಂಡು. ಅಂಚಾದ್ ಬಲ್ಪುನಲ್ಕಲೆ ಇಜ್ಜಿತ್ತೆ ಯಾನ್ ದಾಯ ಪಂಡ ಒಂಜಿ ಮರ್ಲು ನಾಯಿ ತಿರ್ಗೊಂದುಂಡುಗೆ ಅವು ಕೋಡೆ ಬೈಯಾಗ. ಸೊ ಅವು ಸ್ಟೋರಿ ದಾದನ್ ಯಾನಿಗ್ಲ ಇಲ್ಲ ಪೋದು ಪನ್ಪೆ. ಫಸ್ಟ್ ಗೀರ್ ಉಂದು ತುಲೆ ನಿಗುಲು ಇಂದ ಖಾಲಿ ಕಾರ್ ಖಾಲಿ ಕಾರ್ ನಾನು ಏತೋ ದೂರ ಪೋರೆಂಡು ಇಂಕ್ ಇಲ್ಲಾಗ ಪೋನಾಗ ಸರಿ ಇತ್ತು ಮುಟ್ಟು ಚಪ್ಪಲ್ ಪಿರ ಬರ್ನಾಗ ಅವಳು ಡಾಂಬರ್ ರೋಡ್ ತುಂಡಾಂಡ್ ದಕ್ಕಿಯೆ ಪರ್ಕಟಲ ಆದಿತ್ತಂಡು ಬೊಕ ಓಲ್ ಅವೇನ ಜೋಡಿಸಾದ್ ಪಾಡುನಲ್ಕಲ ಇತ್ತುಜಿ ಅಂಟವನಲ್ಕಲ ಇತ್ತುಜಿ ಅಂಚಲ ಖಾಲಿ ಕಾರ್ ಪೋಂಡ ಎಡ್ಡೆಗೈತೆ ಎನ್ನ ಇನಿ ಖಾಲಿ ಕಾರ ಪಾದಯಾತ್ರೆ ಇಲ್ಲ ಬುಟ್ಟ ಅಮ್ಮ ತುಯ್ಯರ್ ಇಲ್ಲ ತೋಟ ಬೊಕ ಎಲ್ಲ ಖಾಲಿ ಕಾರ್ ಚಪ್ಪಲ್ ತುಂಡಾಯಿನ್ ಬರ್ನಾಗ ರೋಡ್ ಕೊಡೊಂಜಿ ಈರ್ನ ಮುಟ್ಟು. ಬೊಕ್ಕ ನಾಯಿದ ಸ್ಟೋರಿ ಯಾನರೆ ಪಂಡೆ ಬೂತ ತೋರಡು ಆರು ಬಂಡರಗಲೆಲ್ಲ ಜಾಲಿಡ್ ಬಲ್ತಿತ್ತನ್ಗೆ ಮರ್ಲು ನಾಯಿ ಅಂಚ ಅವು ಒಂಜಿ ಮರ್ಲು ನಾಯಿ ಕೋಡೆಂಕ್ಲೆಗ್ ಪನ್ನಿ ನೆಟ್ಟೆ ತಿರ್ಗೊಂದು ನಾನು ಬೈಯಾಗ ಅವು ಇತ್ತೆ ಅಲ್ಪ ಇತ್ತನ್ಗೆ ಯಾನಿತ್ತೆ ಬರ್ಪಿನ ತಾದಿಡೆ ಅಂಚಿ ಸೈಡ್ ಬಟ್ರನಗಲ್ನ ನಾಯಿಗೆ ಅಗ್ಗಿದನ್ಗೆ ಅಂಚಿ ಸೈಡ್ ಅವು ನಮ್ಮ ಅಂದ್ ಕಪ್ಪುದ ನಾಯಿಗೆ ಕೈ ಬೇನಂಡಿಗೆ ಈಕ್ ನಾನೇನು ಅಲ್ಪೇರ ನಂಚಿನ ದೀಪೇರ ಅಂದ್ ಅಗಲ ನಾಯಿಗಾಗಿದ್ದುಜಿ ಅಲ್ಪ ಇತ್ತನ್ಗೆ ಬತ್ತನ್ಗೆ ಜಾಲ್ದಡೆ ಆರು ತುಯ್ಯರಿಗೆ ಅರೆಗೆ ಅಂದಜಾನ್ಗೆ ಅವು ತೂನಾನೆ ಅಂದಜಾಪುಂದ ಬಾಯಿ ಪ್ರಬುಡ್ನಾಗ ಅರೆ ಪೋಡಿಗೆ ಅನ್ಗೆ ಬೊಕ ಪೋಣಿಗೆ ಅಂಚಿ ತಿರ್ತು ಸೈಡ್ ಜತ್ತಂ ಪೋಣಿಗೆ ಇತ್ತೆ ಮರ್ಲು ನಾಯ್ದ ಕಾಟೋಲು ಇತ್ತೆ ಶುರುವಾತ ನೆಟೆ. ದಾದನ ಕ್ಲೀನ್ ಆಣ್ಗೆ ತುಕ ವಾ ಪೂರ ಕ್ಲೀನ್ ಆಣ್ ನಮ್ಮ ಒಂದು ದಿಕ್ಕೆಲ್ಲ ವಾಪರು ಅಲ್ಲಿ. ಸಂಜೆ ಒಣ್ಣೆ ಕೆಲಸ ಆಲ್ತೊಂದುಲ್ಲೇರು. ಸೆಟ್ ಆಣ್ಣೆಟೆ ಪೊರ್ಲಾಣ್ ಕನ್ನಿನಗಳು ತಿಂಡಿ ತಿನ್ನೊಂದುಲ್ಲೇರು ಅಗಲ್ನ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್. ಬಾಬು ಅಂದಲ ಇಂಚ ಪುಗೆ ನನ್ನ ಬಯ್ಯದದಗಲ ಇಂಚ ಪೊತ್ತಾಂಡ ಕಂಜಿಲೆಗ್ ಪೆತ್ತಲೆ ಪೂರ ಉಮಿಲುಗು ಎಡ್ಡೆ ಆಪುಂಡು ಬ್ಯಾಗ್ ಪೂರ ಉಮಿಲು ಕಿಲೆಂಜಿ ಉಂಡು ಕಿಲೆಂಜಿ ಕಮ್ಮಿ ಆತುಜಿ ನನ್ನಲ ದಾದ ಫುಲ್ ಅಮ್ಮ ಪ್ಯಾಕ್ ಮಲ್ದೇರು ಬಾಬುನಗಲ್ನ ಇಲ್ಲ ರೂಮ್ ದಾದ ಪೂರ ಕಣ್ಮಲ್ ಬೊಕ್ಕ ದೇವರ ದಯಟ್ ಎನ್ನ ಕಾರ್ ಸುಮಾರಾಂಡ್ ಎನ್ನ ಮೊರಣಿ ಪೆದಲ್ ದಿನ ದಿನ ತಾನಿ ಪುರಾಂಡ್ ಎಡ್ಡೆಡ್ ಪೇರು ಪೂರ ಪೋದ್ ಬತ್ತೆ ಬಯ್ಯಾಗ ನಿನ್ನೆ ಸುಮಾರು ಆಂಟೋಡು ಬೊಕ್ಕ ಬಯ್ಯಾಡು ಬೇನೆ ಒಂಜಿ ಆವೊಂದಿತ್ತು ನಿಂಕ್ ತಡೆರೆ ಆವೊಂದಿತ್ತುಜಿ ಟೆರಸ್ಗೆ ಪೋತೆ ತಿರ್ತು ಬರ್ರೆ ಅಜ್ಜಿ. ಇನಿ ಡಾಕ್ಟರ್ ಬರ್ಪೆರಿಗೆ ಪೆತ್ತಲೆಗ್ ಇಂಜೆಕ್ಷನ್ ಕೊರ್ರೆ ಮೊರಣಿ ಬೊಕ್ಕ ಏನು ಆಲ್ತೆ ಪಂಡ ಯಾನ್ ಅಲ್ಲ ಕುಡೊಂಜಿ ಬತ್ತಾನ್ ಯಾನ್ ಬೂರ್ನೆ ಆನಿಯೇ ಪೂರ ಐಕ್ ಮಾಲಿಶ್ ಮಲ್ತದು ಪೂರ ಟೈಗರ್ ಬಾಮ್ ಪೂಜಿದ್ ಕುಂಟು ಕಟ್ಟುದು ಸುತ್ತುದು ಐತ ಮಿತ್ತ್ ಅವು ಬ್ಯಾಂಡ್ ಪಾಡಿಯೆ ಇಲಾಸ್ಟಿಕ್ ದ ಬ್ಯಾಂಡ್ ಉಪ್ಪುಂತ ಕಾರ್ ಬೇನೆ ಪೂರ ಪಾಡ್ಯೆರ್ ಅವೇನ್ ಯಾನ್ ಈ ವ್ಲಾಗ್ ಪೂರ ದಾಲ ಮಲ್ತಿಜಿ ಜೀವ ಪೋವೊಂದಿತ್ತುಂಡು ಬೇನೆಡ್ ರಾತ್ರೆ ಜೆಪ್ಪರೆ ಆವೊಂದಿತ್ತುಜಿ ಕಾರ್ ಸರಿಯೇ ದೀವೊಡಿತ್ತುಂಡು ಬೊಕ್ಕ ಇನಿ ಸುಮಾರಾಣಿ ಕೋಡೆ ಇಡೀ ದಿನ ರೆಸ್ಟ್ ಮಲ್ದೆ ಯಾನ್ ಪೇರು ಗಮ್ಮನೆ ಪೋತೀನಿ ಬೊಕ್ಕ ಊರುಡು ಇಪ್ಪುನ ಇಂಚ ಕಿನಿಗಿನ ಉಂದು ಆವೊಂದೆ ಯಾನ್ ಊರುಡು ಬತ್ತುದು ಒಂತೆ ಸಮಯ ಇತ್ತೆ ನಡತೆ ಅಂಚಾದ್ ಬಚಾವ್ ಆಯೆ ಯಾನ್ ಇಜ್ಜಿಂಡ ಎನನ್ ಪತ್ತೊಂದು ಬಲ್ದೊಡಾತು ಹಾಸ್ಪಿಟಲ್ಗ್ ಕಾರ್ ಫ್ರ್ಯಾಕ್ಚರ್ ಖಂಡಿತ ಆತು ಎನ್ನ ಮೂಲು ನಡತುದು ಪೂರ ಇಲ್ಲದ ಎಡ್ಡೆಡ್ಡೆ ಹೆಲ್ದಿ ತಿಂದು ಗಟ್ಟಿ ಆತನ್ ಎಲುಯನ್ನ. ಅವೊಂಜಿ ಕೊರಗಜ್ಜನದ ಏಟೆಂದೆ ಪನೊಲಿ ದಾಲ ತೊಂದರೆ ಆಯ್ಜಿ ಸುಮಾರು ಆಂಡ್ ಇತ್ತೆ ನಡತೊಂದುಲ್ಲೆನ್. ಇಂದೇ ಮೂಲೊಂಜಿ ಗೋಡೆಡ್ ಎಂಕ್ ತೋಜುಂಡು ಸ್ಪೈಡರ್ ಮ್ಯಾನ್ ಇಂದು ಏತ್ ಉದ್ದೊದ್ದಯ ಕೈ ಕಾರ್ ಐತ. ದೆತ್ತಿನೆ. ಇಂದ ಕುಡೊಂಜಿ ಗಂಡುಗೈ ಮರತ ನಮ್ಮನ ಗಿಡತ ಮರತ ಕುಡೊಂಜಿ ತೋಜೊಂದುಂಟುಲೆ ನೇಲುಂಡು ಗಂಡುಗೈ ಉಂದು ಪರಂದುಂದು ಜಾಂದಿ ಪರಂದುಂಡ ಒಂಜಿ ಸೈಡ್ ಕಚ್ಚ ಉಂಡು. ನಮ್ಮ ಇಲ್ಲದೆದುಳು ಸತ್ಯದೇವತೆ ಬೊಕ್ಕ ನಾಗನ ದೇವೆರ್ನ ವರ್ತೆ ಪಂಜುರ್ಲಿ ಗುಳಿಗ ಐಪುರ ಪೂದಿಕ ನೆನ್ನೆ ಮಸ್ತ್ ದಿನ ನಿಂಚಿ ಎನ್ನೊಂದಿತ್ತೆ ಪೂ ದೀವೊಡು ಪಂದ್ ವರ ಕೈ ಮುಗಿದ್ ಅಗ್ಲಿಗ್ thanks ಪಂದ್ ಯಾಪಲ ಬಂಗದ ಟೈಮುಡು ಖುಷಿತ ಟೈಮುಡು ಒಟ್ಟುಗೆ ಉಲ್ಲೆರ್. ಬೊಕ ಪೂತ ಸ್ಟೋರಿ ಪನೊಡಾಂಡ ಎನ್ನ ಅಮ್ಮ ಕೋಡೆ ಪೇಂಟೆ ಪೋದಿತ್ತೆರ್ ಅದ ಪುಂಡಿ ಪೂರ ಕಂಡ್ರೆತನ್ ಪೆತ್ತಾಗ ಅಪಗ ಇಂಟೆನ್ಷನ್ ಇತ್ತುಜರ್ನ ಪೂ ಪೂರ ಗೆತೊನೊಡು ಪಂದ್ ಎನ್ನ ಅಮ್ಮಗ್ ಪಂದ್ ಲೆತ್ತುಜೊಂದು ಎನ್ನ ಮನಸ್ದ ವಿಷಯನ್ ಪೂ ದೀವರುಂಡು ಪಂದ್ ಅರೆಗ್ ಒಂಜಿ ಪೂತ ಅಂಗಡಿದಾರ್ ಪಂಡೆರ್ಗೆ ಇಂದೀರ್ ಪೂ ಪತ ಪೋಲೆ ಪಂಡೆರ್ಗೆ ಅಮ್ಮ ಬೊರ್ಚಿ ಪಂಡೆರ್ ಇತ್ತೆದಲ್ಲ ಇಜ್ಜಿ ಪೂಜೆ ಬೊರ್ಚಿ ಪಂಡೆರ್ಗೆ ಇಜಾರ್ ಫೋರ್ಸ್ ಮಲ್ತುದು ಇರ್ ದುಡ್ಡು ಕೊರ್ಜಡಲ ಮಲ್ಲೆಜಿ ಪೂ ಪತೊಂದು ಪೋಲೆ ಪಂಡೆರ್ಗೆ ದುಡ್ಡು ಕೊರಂದೆ ಕುಲ್ಲರೆ ಆಪುಜಿತ್ತೆ ಅಮ್ಮಂಡೆರ್ ಓಕೆ ಫೈನ್ ಗೆತೊನೆ ಬಂದು ದುಡ್ಡು ಕೊರ್ದು ಒಂದು ಪೂ ಗೆತೊಂಡೆರ್. ಕೋಡೆ ಶುಕ್ರವಾರದ ದಿನ ಎರೆ ಗೊತ್ತು ದೇವರ್ನ ಪೂರ ಪನ್ಪಿನಮ್ಮ ಲೆಕ್ಕೊಡಣೆ ಯಾನ್ ಪೋದು ಕಂದೊಡಿತ್ತುಂಡು ಬಟ್ ಅವೇ ಪನ್ಪಿನತೆ ದೇವರ್ ನಮ್ಮನ್ ಬಾಲ್ಯದಲ್ಕ ತೂಪೆರ್ ನಮ ಏನಾಲ್ ತಪ್ಪು ಮಲ್ತಂಡ ನಮಕ್ ತಿದ್ದಾವೆರಾರು ನಮಕ್ ಒಂಜಿ ತಪ್ಪು ಮಲ್ತಂಡ ಒರಾನೆ ನಮಕ್ ಶಿಕ್ಷೆ ಕೊರ್ಪುಜೆರ್ ವಾರ್ನಿಂಗ್ಸ್ ಕೊರ್ಪೆರ್ ನಮ್ಮ ವಾರ್ನಿಂಗ್ನ್ ಅರ್ಥ ಮಲ್ತೊಂದು ತಪ್ಪುನ್ ತಿದ್ದೊಂದು ಪೋಡು. ಎನ್ನ ರಡ್ಡ್ ಕಾರ್ಲ ಬೇನೆ ಉಂಡು ರಡ್ಡ್ ಕಾರ್ಲ ಲೆಫ್ಟ್ದ ಮೊರಣಿ ಉಲ್ಕುದಿತ್ತುಂಡು ಬಾರಿ ಜೋರು ಬೇನೆ ಇತ್ತುಂಡು ಇತ್ತೆ ರಿಕವರಿ ಆವೊಂದುಂಡು ಡಾಕ್ಟರ್ ನಡೆ ಪೋತುಜಿ ಬೊಕ ರೈಟ್ ಕಾರ್ ಮೊರಣಿ ಕಂಡೋಡು ಉಲ್ಕೊಂಡು ಜೋರುಡು ಉಲ್ಕೊಂಡು ಯಾನೆಂತ ಫ್ರ್ಯಾಕ್ಚರ್ ಆಪುಂಡು ಪಂದಿನೈತೆ ಇಲ್ಲಡೆ ಮರ್ದ್ ಪೂರ ಮಲ್ತುದು ಯಾನ್ ಮುಲಾಮ್ ಪೂಜಿದ್ ಗಟ್ಟಿ ಕಟ್ಟುದವೇನು ದೇವರಿಗೆ ಕೈ ಮುಗಿಯೊಂದಿತ್ತೆ ಯಾನ್ ಪೋಡಿಜಿ ಯಾನ್ ಎನ್ನ ಕೆಲಸ ಕಂಟಿನ್ಯೂ ದೀಯ ಯಾನ್ ಒಂಜಿ ದಿನ ರೆಸ್ಟ್ ಮಲ್ತೆ ಇನಿ ಪೋಯ ಪೇರಿಗೆ ಯಾನ್ ಮಸ್ತ್ ಸಾಯ ಉಂಡು ದೇವರ್ನ ಎಂಕ್ ಐಕ್ ಯಾನ್ ಕೈ ಮುಗಿಯರೆ ಬತ್ತಿನ ಹೊರ ಮನಸ್ಸಿಡ್ದು ಎನ್ನ ಎಂಕ್ ಭಕ್ತಿ ಬತ್ತಂಡು ಇಂಚ ಯಾಪಲ ಇಂಚ ಬತ್ತಿತ್ತುಜಿ ಎಂಕ್ ಮನಸ್ಸಿಡ್ದು ಅಂಚ ಬಾರಿ ಖುಷಿ ಆಪುಂಡು ಉಳ್ಳಾಡ ನೆಮ್ಮದಿದಲ್ಕ ತಿಕ್ಕೊಂದುಂಡು ದೇವೆರ್ ಉಲ್ಲೆರ್ ನಮ್ಮ ಬರೀಟೆ ಉಲ್ಲೆರ್ ದೇವೆರ್ ನಮಕ್ ತೋಜುಜೆರ್ ಬಂಗದ ಟೈಮ್ ನಮ್ಮ ಕಣ್ಣು ಮುಚ್ಚಿದಾರೆ ನೆನೆತಡ ನಮಕ್ ಬರ್ಪೇರಾರು ವರ್ತೆ ಪಂಜುರ್ಲಿ ದೇವರ್ನಲ್ಪ ಇಂಚ ತೊಟ್ಟೆಡಿತ್ತಿನ ತಿರ್ತು ಆರ್ನ ಮಿತ್ತೆ ಉಂದಕ್ಕೆ ಬೂರ್ಂಡು ದಂಡೆದಲ್ಪನೆ ಬೂರ್ಂಡು ತಿರ್ತು ಅಂಚ ಅದೊಂದು ಆರ್ನ ಆಶೀರ್ವಾದ ಪಂದ್ ಯಾನ್ ಗೆತೊಂದೆ ಬೊಕ ಈತ್ ಪೂ ಒರಿಂಡು ನಮ್ಮ ಅಲ್ಪ ತುಳಸಿ ಕಟ್ಟೆ ಪೂರ ದೀವೊಂದು ಪೋಯಿ ನೆಟೆ ಉಲಾಯಿ ಪೋತುಜಿ ಯಾನ್ ತುಲೆ ನೆಟೆ ಪಿದಯಡೆ ದೀತೆ. ಅಮ್ಮ ಸ್ಟೋರಿ ಪನ್ಪೆರ್ ಪೂತ ಹಾಂ ಪರಂದ್ ಗೆತೊಂದು ಪರ್ದು ಗೆತೊಂದು ಅಂತೆ ರಿಕ್ಷಾಗು ಚಿಕನ್ ಹಾಂ ಪಂಡೆ ಬೊಕ್ಕ ಹಿಂಗೆ ಗೆಡ್ಡೆ ದುಡ್ಡು ಕೊರೊಡ್ಚಿ ಧರ್ಮೋದೆ ಪಂಡೆ 5 ರೂಪಾಯಿ ಕುರಿಗೆ ಲಾಯ್ಕದ ಕುರಿ ಅಂದ್ ದೇವ್ ಲಾಯ್ಕೊಂಡು ಒಂದು ಒರ್ತೆ ಪಂಜುರ್ಲಿ ದೇವ್ರನ್ನ ಆಶೀರ್ವಾದ ಹೆಂಗ್ ತಿಕ್ಕಿನ ತೀಯೋನ್ ಒಕ್ಕ ಮೊಗುಲು ದಾನಿ ಈಗಲ್ನ ಕತೆ ಜೋರ್ ಜೋರ್ ಬುಲ್ಪುನು ದಾನಿ ಬುಲ್ಪುನೆ ಇದೇ ಬುಡ್ತುಜಿ ಮಗ್ಲೇನು ಬಿಡಿದಿ ಹಾ ಹಾಲು ಬಂಡ್ಪಲಾಗ ನಾಯಿಗೆ ಲಾಗಿತ್ತು ಅಂದ ರಡ್ಡು ಇಂಜೆಕ್ಷನ್ ಕೊರ್ಪಾ ಬರ್ತದೆ. ವಾ ನಾಯಿಲೆ ಅಗ್ಯೊಂದ್ ಅಗ್ಯೊಂದ್ ಪೋಂದುಂಡ್ಗೆ ಪೆತ್ತಲೆ ಗೋಲ್ಜಾರುಡು ಪೆತ್ತಾಗ ರೋಗ ಆಪುಣತೆ ಐತ ವ್ಯಾಕ್ಸಿನ್ ಲ ಡಾಕ್ಟರ್ ಕೊರ್ದು ಪೋಯೆರ್ ಬೊಕ್ಕ ನಾಯ್ದ ಬಾರಿ ಪೋಡಿಗೆ ಒಂದುಂಡಿತ್ತೆ ಏನ್ ಅಲ್ಪುಂಡು ಗೊತ್ತಾಪುಜಿ ಐಕೆ ಕಂಜಲೆ ಎಂಕುಲು ಉಲೈನೆ ಕಟ್ಟದ ಬುಡ್ತು ಜಪಿದಾಯ್ ಒಂಜಿ ಕಟ್ಟ ಕುಂಟಿತ್ತನ್ ಪೂರ ಅರ್ಧದಲ್ಪ ತುಲೆ ಪಿರೋಡ ಆಜಿಡಿಯೆ ಮಸ್ತ್ ದಿನತ ಪೆಂಡಿಂಗ್ ಇತ್ತನ್ ಕಾರ್ ಪೂರ ಬೇನೆಡ್ ಮನಸ್ಸೊಂದಿತ್ತಜಿ ರೆಸ್ಟ್ ಮಲ್ತೊಯ್ತಾನ್ ಅಂಚ ರಾಶಿ ಆದಿತ್ತು ಅಮ್ಮನ ದದನ ಪ್ಲ್ಯಾನಿಂಗ್ ನಡತೊಂದು ತೂಕ ದಾದಂದು ಏನ ಇರ್ಪಾನೊಂದಿತ್ತೀನಿ ಓಲುಂಡು ಏತುಲ್ಲ ಜೋಕುಲು ಬುಲ್ತಿನ ಅಲ್ಕ ಬುಲ್ಪುವ ಮೊರಣಿ ಮುಟ್ಟ ಚಿರತೆದ ಕಾಟ ಇತ್ತಂಡು ಚಿರತೆ ಬರ್ಪುಂಡು ಚಿರತೆ ಅರ್ಪಣೊಂದು ಮದ್ದೆಡು ಕಮ್ಮಿ ಅಡಿತೆ ಕೂಡ ಮರಲು ನಾಯ್ದ ಕಾಟ ಶುರುವಾಂಡು. ಸೊ ಒಂಜಿ ತಮ್ಮಿತ್ತು ಒಂಜಿ ಪ್ರಾಬ್ಲಮ್ ಬರೋಂದೇ ಉಂಡು ನಮಗೆ ಒರಿಯಕ್ಕೆ ಅತ್ತೊಂದು ಮಾತಾನೆಟ್ ಇತ್ತಿನಗ್ಲಿಲ್ಲ ಟೆನ್ಷನ್ ಆವೊಂದಿಪ್ಪು ಅಂಡ ನಮ್ಮ ಟೆನ್ಷನ್ ನಮ್ಮನೆ ಮಲ್ತೊ ನೋಡು ಐತ ಸೊಲ್ಯೂಷನ್ನ ನಮ್ಮನೆ ನಾಡೋಡತೆ ಐಕ್ ಬಂದೋಬಸ್ತ್ ಮಲ್ತೊಂದುಲ್ಲೇರು. ಹ್ಞೂ. ಹಾಂ, ಅವು ನೆಟೆ ನೀರು ಅಟ್ಟು ಜತ. ಹ್ಞೂ, ಕೋಡೆ ಬೊಕ್ಕ ಉಂದು ಪೂರ ದೀನಿ ಅಡ್ಡ ನೆಟೆ. ಇಂಚಿ ಪೆತ್ತ ಕಟ್ಟುಂಡತ, ಐಕೊಂದಿನ ಅಡ್ಡ ದೀನಿ ನೆಟೆ. ಏನ ಮಿತ್ತಿಯನ ಪಾಡುವರ್ ಇರು? ಯಾನ್ ಈರೆ ಕೋಡನೆ ಬಂದಿತ್ತೆ. ಅಂಡ್ ನೆಟೆ ಅತ್ತು ಎಂಕಿ ನೆಟೆ ಓಪನ್ ದಲ್ಕ ತೋಜುಂಡು ಈ ಪಾಟ್. ಒಂದೇನಾ ನೆ ಮಿತ್ತಿಂಚ ಕಟ್ಟದು ಬಂದ್ ಮಲ್ತು ಬಿಡೋಡು ಫುಲ್ ನೆಟೆ. ಅಮ್ಮನ ತುಲೆ ಐಡಿಯಾ. ಟೆಂಪರರಿ ಗಾಂಡಿತ್ತೆ ಅಮ್ಮ ನೆಟೆ ಪೂರ ಬಂದ್ ಮಲ್ತೆ. ಒಂಜಿ ಮಟ್ಟದ ಪೋಡ್ತು ಪೋವು ದಾಲ ಬರ್ನಗ. ಇಂಚೆತ್ ಬಂದಿತ್ತಂಡ ನೆಟೆ ತೋ ಬ ಕಂಪ್ಲೀಟ್ಲಿ ಬಂದ್ ಆತ. ಒಂದು ಏನೆತ್ತೀನಿ ಜಾಲಿ? ಓ ಜಾಲಿ ಉಂದಾ ಒಂದು ಎಡ್ಡೆ ಇಜ್ಜಾ? ದ ಲೈ ಲೈತನ್ನ ಒಂದೇ ಕಂತ್ ಕಚ್ ಕಂತ್ ಕಂತು. ಹ್ಞೂ. ಹಾಂ, ಎಡ್ಡೆತ್ತು ಚಾವು. ಮೋಲ್ ಪೊಣ್ಣು ಒಕ್ಕೊಂದು ಆಣ್ ಕಂಜಿ. ಇಮೆನ ತುಲ್ಲ ತರ ಇಜ್ಜಿ, ಆಣನಲ್ಕ ನೆಂಡು ಮುಸುಂಟು ಆಯ್ಗು ಉಂದು ಘಮಂಡು ತುಲ್ಲಗೆ. ಹ್ಞೂ, ಇಮೆನ ಮುಸುಂಟು ತುಲ್ಲ ತರ ಇಜ್ಜಿ ಬ್ಯಾಗ್ ಚೂರು ಆಣಲ್ಕನೆ ಜನ. ಓ ತಾಗಣ ಬಾಬುಗ ఒక ಮೋಲ್ ತುಲ್ಲ ತುಕ ಇಂಚಗನ ಬಾಬು. ಮೋಲ ತುಲ್ಲ ಇಂಚ ರೆಡ್ ಜಿಟ್ಟು ನೆಟೆ, ರೆಡ್ ರೆಡ್ ಪುಚ್ಚದಕ ತುಯ್ಯರ ಕದಲ ಒಂದು ತಾರೆ ಅಲ್ಲಿಗೆ ಎದುರುಡು. ನಿಕ್ ಇಂಗ್ಲೀಷ್ ಬ್ಯಾಂಗ್ಸ್ ಪನ್ಪೆರ್ ಅಂಚ ಎದುರುಡು ಒಂದು ರೆಡ್ ಜಿಟ್ಟುದಲ್ಕ ಉಂಡು ಪೊಣ್ಣ ಲೆಕ್ಕ ಅಂಚ. ಉಂದು ನಾಮ ಐಕ್. ಇಮೆನ ಇಂಚ ನಾಮ ಸ್ಟ್ರೈಟ್ ಮುಟ್ರಾಡ್ ಬುಜ್ಜಿ. ಮೋಲಂಡ ಏತ್ ಲಾಯ್ಕ್ ಮುಟ್ರಾಡ್ ಪೋಳತ ಬಾಬು. ಈ ಶೋಕ್ ಪೊಲ್ಲು ಬಾಬು, ಬೊಲ್ಲು ಈ ಬೂಸು ಬಾಬು. ಓಕೆ, ನಮ್ಮನೊಟ್ಟಿಗೂ ನಮ್ಮನೊಟ್ಟಿಗೂ ನಮ್ಮ ಪಿಂಕಿಲ ಜಾಯಿನ್ ಮಲ್ಪುನ್ಗೆ ಚಾ ತೊಟ್ಟುಗೆ ಅನ್ನ ಚಾ ಟೈಮ್ ದಾದಾ ಆಯ್ತಾ? ಬೇತೇನೆ ತುಲೈತೆ ಎನ್ನಡದು ದುಂಬು ಬಲ್ಪುಂಡು. ಪಿಂಕಿ, ಪಿಂಕಿ ಪೋಪು ಜನ. ಅವು ಮೂಲು ಬಲ್ತಾತನೆ ಯಾನ್ ಪಿರೋಡ್ ನಾಡು. ಏ ಜೋರುಂಡಿಯ ಪುಚ್ಚೆ. ಟೆರೆಸ್ ಕೂಡ ಹಾಳಾತ, ಪುಳಿತ ಹಿರೇ ಪ್ರಭುರ್ದು. ಒಂದು ಸಾಕ್ಸ್ ಅಲ್ಲ, ಒಂದು ಬ್ಯಾಂಡ್ ಪಾಡ್ದೀನಿ ಅಮ್ಮ. ಒಂದು ಅರ್ಧ ಪಾಡಿ ಏನಿತ್ತೆ ಬಾಣಿ ಕಾರ್ ಬೇನೆ ಅಪ್ಪನಾಗ ಒಂದೇನು ಪಾಡ್ದೀನಿ. ಬೊಕ ಸಾಕ್ಸ್ ಒಂಜಿ ಮೂಲುಂಡು, ಒಂಜಿ ತಿರ್ತುಂಡು, ಮಾತ್ರದೇ ಪೋತೀನಿ ಇಂಕ್. ಅಂಚ ದಿತ್ತಿ ಖಾಲಿ ಒಂಜಿ ಅರ್ಧ ಪಾಡ್ದೀನಿ ಯಾನ್. ಸೀನ್ಸ್ ತೋಲಿ ಬಯ್ಯದ ಸೀನ್. ಪಿಂಕಿಲ ಎಂಜಾಯ್ ಮಲ್ತೊಂದುಂಡು ವ್ಯೂನು. ಪಿಂಕಿ ಪೊರ್ಲುಂಡತಾ? ಬೊಕ್ಕ ಕುಡೊಂಜಿ ವಿಷಯ ಪನ್ನಗ, ನಮ್ಮ ಏತ್ ಏಜ್ಡ್ ಮಲ್ಲ ಆಪತ ಅದಾಗ ನೇಚರ್ದ ಡೀಟೇಲ್ಸ್ ಮಸ್ತ್ ತೂವರೆ ಸ್ಟಾರ್ಟ್ ಮಲ್ಪ ನಮ. ಎಕ್ಸಾಂಪಲ್ ಎಣ್ಣೆಗೆ ಗೆತೊನೊಡಾಂಡ, ದುಂಬು ಕಿನ್ಯಪ್ಪನಾಗ ಪೂರ ಎಂಕ್ ನೆನಪಿಜ್ಜಿ ಸನ್ಸೆಟ್ ಎಂಚ ತೋಜೊಂದಿತ್ತುಂಡು, ಸ್ಕೈ ಎಂಚ ತೋಜೊಂದಿತ್ತುಂಡು. ಬೊಕ್ಕ ಇಂಚ ಪೂರ ಮರ ಗಿಡಕ್ಲೆನ್ ಗಿಡಗಳುಂಟು ಟೈಮ್ ಸ್ಪೆಂಡ್ ಮಲ್ಪುನ ಇಂಕ್ ಪೂರ ಗೊತ್ತಾಂದಿತ್ತಿಜಿ. ಗ್ರ್ಯಾಂಟೆಡ್ ಆದ್ ಗೆತೊಂದಿತ್ತೆ, because ಐತ ಮಧ್ಯಡ್ ಇತ್ತಿನತೆ ಯಾನ್, ಕಾಡ್ದ ಮಧ್ಯಡ್ ಎಂಕ್ಲ ಎಲ್ಲಿ ಇತ್ತಿನಿ. ಅಂಚ ಸುತ್ತಮುತ್ತ ಇತ್ತುಂಡು, ಅವೆನ್ ಯಾನ್ ಅಪ್ರಿಷಿಯೇಟ್ ಮಲ್ತಿತ್ತಿಜಿ. ಇತ್ತೆ ಬನ್ನಗ ನೇಚರ್ದೊಟ್ಟಿಗೆ ಯಾನ್ ಈತ್ ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲೆ ಪನ್ನಗ ಸನ್ಸೆಟ್ ತೂಪೆ, ಸನ್ರೈಸ್ ತೂವರೆ ಎಂಕ್ ಮಸ್ತ್ ದಿನ ಒಂಜಿ ಆಸೆ ಉಂಡು. ಬಟ್ ಇತ್ತೆ ಚಳಿತ ಟೈಮ್ ಬುಡ್ದಾಸ್ರಾದ್ ಎಂಕ್ 7 ಗಂಟೆ ದುಂಬು ಲಕ್ಕರೆನೇ ಒಂದಿಜ್ಜಿ. 7 ಇಜ್ಜಿಂಡ 7:30 ಗಂಟೆಗೆನ ಎಚ್ಚರ ಆಪಿನಿ ಎಂಕ್. ಅಂಚ ಟ್ರೈ ಮಲ್ಪೆ ಯಾನ್ ಒರ ಬೇಗ ಬತ್ತುದು ನೆಟೆ ಕತ್ತಲೆ ಉಪ್ಪುನಗ ಒಂತೆ ರೆಕಾರ್ಡ್ ಮಲ್ಪರೆ. ಚಾ ಪರ್ಪಿನಿ ನೆಟೆ. ಭಲೇ ಒಂದು ಎದುರು ಒಂಜಿ ಪುಲಿತ ಮರ ಉಂಡು, ಆಂಡಲ ಒಂಜಿ ತೂದು ಖುಷಿ ಆಪುಂಡು ಎಂಕ್. ಚಾ ಪರ್ಪೆ ಆಂಡ ಟೆರೆಸ್ ಬರ್ಪೆ. ಬೊಕ್ಕ ಪಕ್ಕಿಲೆನ ಶಬ್ದ ಕೇಂದ್ ಖುಷಿ ಆಪುಂಡು. ಸೊ ಉಂದು ಕಿನ್ನಿ ಕಿನ್ಯ ವಸ್ತು. ಖಾಲಿ ಕಾರುಡು ನೆಲಟ್ ನಡತೊಂದು ಪೋಪಿನಿ, ಇಂಚ ಮಣ್ಣುದ ನೆಲಟ್ ಪೂರ. ಉಂದು ಪೂರ ನಮ್ಮ ಇತ್ತಿತ್ತೆ ಅಪ್ರಿಷಿಯೇಟ್ ಮಲ್ತೊಂಡ ದಾಯೆ ಪಂಡ ನಮಕ್ ತಿಕ್ಕುಜಿ ಒರ ನಮ್ಮ ಮುಲ್ತುರ್ದು ಪಿದಯ ಪೋಯಿನೆಡ್ ಬೊಕ್ಕ. ಅಂಚ ಯಾನ್ ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಊರುಡು ಮುಲ್ಪ ಪುಟ್ಟಿನೇಕ್ ನಮ್ಮ ತುಳುನಾಡುಡ್. ಎಂಕ್ ಬೇಗನೆ ಬುದ್ಧಿ ಬತ್ತುಂಡು ಆ್ಯಕ್ಚುಲಿ. ಅಂಚಲೆ ಎಂಕ್ ಸಿಟಿ ಅವು ಉಂದು ಪಂಡ ಎಂಕ್ ಆತ್ ಇಷ್ಟಲ ಅತ್ತ್. ಮಸ್ತ್ ಮಿಸ್ ಮಲ್ತೆ ಯಾನ್ ಅವ್ಲು ಪೋದು. ಬಟ್ ಕುಡ ಪಿರ ಪೋಪಿನ ಟೈಮ್ ಬರೊಂದುಂಡು. ಐಕೆ ಆಯ್ನಾತ್ ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲೆ ನೆಟೆ. ಸನ್ಸೆಟ್, ಸ್ಕೈ, ಸನ್ಸೆಟ್ ಆನಗ ಒಂಜಿ ಸ್ಕೈತ ಒಂಜಿ ಬೇತೆನೆ ಕಲರ್ ಇಪ್ಪುಂಡು. ಅವು ತೂನಗ ಖುಷಿ ಆಪುಂಡು ಒಂಜಿ ಒಂಜಿ ಬೇತೆನೆ ಕಲರ್ ಇಪ್ಪುಂಡು. ನಿಗುಲು ಒಬ್ಸರ್ವ್ ಮಲ್ಪುಲೆ. ಬೊಕ ಓಲ ದೂರೊಡು ಭಜನೆ ಕೇನುನು. ಉಂದು ಪೂರ ಮಸ್ತ್ ಮಿಸ್ ಮಲ್ಪೆ ಒರ ನೆಟೆಡ್ ಪೋಯಿನಡ್ ಬೊಕ ಅಂಚ. ಬೊಕ ಅಲ್ಲೇ ಮೂಲು ಚಾ ರೆಡಿ ಉಂಡು ಎನ್ನ. ಒಂಜಿ ಕ್ರೀಮ್ ಬಿಸ್ಕೆಟ್. ರಡ್ಡೆಟ್ ಚಾ ಇಜ್ಜಿ, ಒಂಜೆಟ್ ಉಪ್ಪುನು. ಉಂದು ಒಂಜಿ ಖಾಲಿ ಚಪ್ಪೆ ಮಲ್ಪರೆ. ಬಾರಿ ಬೆಚ್ಚ ಉಂಡು. ಚಾ ಪರ್ಂಡ ರಾತ್ರೆ ನಿದ್ರೆ ಬರ್ಪುಜಿ. ಬಟ್ ಉಂದು ವ್ಯೂ ತೂವರೆಗೋಸ್ಕರ ಏನಲ್ಲ ಏನು ಸ್ಯಾಕ್ರಿಫೈಸ್ ಮಲ್ಪೆ, ನಿದ್ರೆಲ್ಲ ಸ್ಯಾಕ್ರಿಫೈಸ್ ಮಲ್ಪೊಲಿ.